ನಮಸ್ಕಾರ ಧನಿಕುಲ್ ನಗ್ಲೆಗೆ ಎಂಕ್ ಬೇಲೆ ಇತ್ತನ ಇನ್ನಿಲ ಅಲ್ಲೇ ಕೋಡೆ ದಲ್ಪನೆ ಅಂಚ ಸೀದಾಡೆಗೆ ಪೋಯ ಇನಿ ಎನ್ನೊಟ್ಟಿಗೆ ಹೆಲ್ಪರಾದ ಬತ್ತನ ಯಾದವನ್ನೇ ಅಂಚ ಯಾದವನ್ನೆಲೆಯಲ್ನ ಎಮ್ಸ್ ಅಂಡ್ ಪಾರ್ದು ಆರು ಮಿಕ್ಸ್ ಮನ್ಪೆರ ಸುರು ಮನ್ಪೆರು ಅಂಚ ಮಿಕ್ಸ್ ಮಲ್ತದು ಎಂಕ್ ಸಿಮೆಂಟ್ ಪೂರ ರೆಡಿ ಮಲ್ತು ಕೊರಿಯರು ಐರ್ದು ಬುಕ್ಕ ಗ್ರೌಟ್ಲ ಕಲತ್ತು ಕೊರಿಯರ ಪಂಡೆ ಅಂಚ ಗ್ರೌಟ್ ಪೂರ ಕಲತ್ತದು ರೆಡಿ ಮಲ್ತದು ಕೊರಿಯರು ಆರು ಗ್ರೌಟು ಸಿಮೆಂಟ್ ಪೂರ ರೆಡಿ ಮಲ್ತೊಂದು ಇಪ್ಪನಾಗ ಯಾನಿ ಪೆಡೆ ಒಂಜಿ ಡ್ರಮ್ಮು ಪೂರ ದೀಡಿಯರಾಗ ವ್ಯವಸ್ಥೆ ಮಲ್ತೊಂದು ಅವು ಮಿತ್ತಿತ್ತನ ಕಟ್ಟಿಯರಾಗ ಅಂಚ ಬಂಗ ಪುನತ ತಿರ್ತಿರ್ದೆ ಕಟ್ಟ್ಯಾರ ಆಪುಜಿ ತೆಕ್ಕುನಲೆಜ್ಜಿ ಐಕ ಬೋಡತ್ ಡ್ರಮ್ಮು ಪೂರ ದೀರ್ದು ಸೆಟ್ ಮಂತೊಂಡೆ ಐರ್ದು ಬುಕ್ಕ ಯಾದವನ್ನೇ ಬ್ಲಾಕ್ ಪೂರ ಕೊನದತ್ತ ಕೊರಿಯರು ಯಾನ್ ಕಟ್ಟದು ಐನ ಈ ಗೋಡೆನು ಮಿತ್ ಫಿನಿಶ್ ಮಲ್ತೆ ಐರ್ದುಕ ಅವೇ ಸಿಂಗಲ್ ಒಂಜಿ ಬ್ಲಾಕ್ ಏರ್ಸ ಒಂದಿತ್ಯತ ಐಲ್ನ ಬರ್ತಿ ಮಂತದು ಮಿತ್ ಮುಟ್ಟ ಬೀಮ್ ಮುಟ್ಟ ಕಟ್ಟದು ಐಕ ಜಲ್ಲಿಡು ಲಾಕ್ ಮಂತದು ಆ ಗೋಡೆಲ ಕ್ಲಿಯರ್ ಅಂಚ ರಡ್ಡು ಗೋಡೆಲ ಕ್ಲಿಯರ್ ಆದನಗ ಚಾಗ್ಲೆತ್ತೇರು ಅಂಚ ಸೀದಾ ಪೋದು ಚಾ ಪರ್ದು ಬತ್ತದು ಬುಕ್ಕೊಂಜಿ ಗೋಡೆನ ಕಟ್ಟ್ಯಾರ ಸುರುಮಂತೆ ಅವು ಒಂದೇ ಗೋಡೆ ಒಂಜಿ ಮೈನ್ ಬಂಗ ಇತ್ತನ ದಾಯ ಪಂಡ ಒಂಜಿ ಎಡ್ಡೆ ಸ್ಟೆಪ್ದಲ್ಲ ಇನ್ನು ಕರ್ತು ಕೊರಿಯರ್ ಇತ್ತನ ಅಂಚ ಯಾದವನ್ನೇ ಕರ್ತದ ಪೂರ ಕೊರಿಯರ್ ಯಾನ್ ಕಟ್ಟ್ಯಾರ ಸುರು ಮಲ್ತೆ ಎಡೇಟ್ ಕಟ್ಟ್ಯಾರ ಇತ್ತು ನೆಡ್ದಾರ ಅಂಚನೆ ಬ್ಲಾಕ್ನ ಸುಮಾರು ಕಟ್ಪ್ಯಾರ್ಲ ಇತ್ತು ನೆಡ್ದಾರ ಕಟ್ಟ್ಯಾರ ಚೂರು ಲೇಟ್ ಆಂಡ್ ಅಂಚ ಇಂಚಾಲ್ನ ಮಲ್ತದು ಕಟ್ಟದು ಆಂಡ್ ಮಧ್ಯಾಹ್ನಗ ರಡ್ಡು ಗೋಡೆ ಫಿನಿಶ್ಲ ಅಂಚನೆ ಸ್ಟೆಪ್ ದಾಡಿಟ್ ಒಂತೆ ಚಿಲ್ಲರೆ ಬೇಲೆ ಬಾಕಿ ಆಂಡ್ ಐರ್ದುಕ ಒನಸ್ಸಿಗೆ ಲೆತ್ತೇರು ಅಂಚ ಸೀದಾ ಒನಸ್ಸಿಗೆ ಪೋಯ ಒನಸ್ಸು ಪೂರ ಮಲ್ತದು ಬತ್ತದು ರೆಸ್ಟ್ ಪೂರ ಮುಗಿದು ಕುಡ ಬೇಲೆ ಸುರು ಮಲ್ತ ಅಂಚನೆ ಕೋಡೆದ ಒಂಜಿ ವಿಡಿಯೋಗು ಒರಿ ಕಮೆಂಟ್ ಮಂತನ ದ ಬಾವುಟು ಉಂದುಂಡು ಮೋಸ್ಟ್ಲಿ ಬರತ್ತ ಎಂಚಿನ ಉಂಡು ನಿನ್ನ ಸಾವ ಅಂಚ ಬ್ಲಾಕ್ ಕಟ್ಟ್ಯಾರ ಏರ್ ಕಲ್ಪದಿನ ನಿಕ್ಕಂದು ಎಂಕ್ ಕಲ್ಪೈನಾರು ಎಡ್ಡೆ ಮೇಸ್ತ್ರಿ ಐನದಾಲ ಯಾನು ದೂರಿಯರ ಎಜ್ಜಿ ಎಂಕ್ ಎಂಚ ಕಲ್ಪದಿರ್ ಪಂಡದು ಎಂಕ್ ಗೊತ್ತುಂಡು ಅವೇ ಮೈಂಡೆಡ್ ಯಾನ್ ಬೇಲೆ ಮಂತೊಂದುಲ್ಲ ನಿಕ್ ಪೆದಂಬು ಪಾತಿರ ಕಲ್ಪೈನಾಗ್ಲಿಗೆ ಸುರೂಕು ನೆರೋಡು ಎಂಕ್ ಬೇಲೆ ಕಲ್ಪೈನ ಗುರುನ ಬಗ್ಗೆ ಈ ಪನ್ನೋಡ್ ನಿಜ್ಜಿ ಅರ್ಹತೆ ನಿಕ್ಕಿಜ್ಜಿ ಈ ಸುರೂಕು ಎಜುಕೇಟೆಡ್ ಅದು ಅಂಚ ಪೆದಂಬು ಬರೆದು ಈ ಕಡ್ಪುಡು ಬತ್ತ ಸುರೂಕು ಈ ತೂವ ನೋಡು ಅಂಚನೆ ಇಂಬೆ ಪನ್ಪುನ ದಾಯ್ತ ಪಂಡ ಸ್ಟ್ರಕ್ಚರ್ ಬಾಂಡ್ ಕಟ್ಟಿಯ ಸುರುಕುಂದಣ್ಣದು ಎಂಕ್ಲೆಗ್ ಆತ್ ಎಜುಕೇಶನ್ ಇಜ್ಜಿ ಅಂಚ ಅದವು ದಾಯ್ತ ಅಂಡದು ಯಾನ್ ಗೂಗಲ್ ಸರ್ಚ್ ಮನ್ಪೇರ ಪೋಯ ಐಟ್ ತೂನಾಗ ಅವು ಸ್ಪೆಲ್ಲಿಂಗ್ ಬೇತೆಂಡು ಸ್ಟ್ರಕ್ಚರ್ ಬಾಂಡ್ ಪಂಡದು ಅಂಚನೆ ಇಂಬ್ಯಾನ ಪ್ರೊಫೈಲ್ ನ ಚಕ್ಕ ಅನ್ಪುನಾಗ ಸಿವಿಲ್ ಇಂಜಿನಿಯರ್ ಇತ್ತಂಡು ಅಂಚ ಚೂರು ಎಜುಕೇಟೆಡ್ ಆತ ಅಂಚ ಚೂರು ಇಂಗ್ಲಿಷ್ ಬರೆದು ಕಡಪುಡ್ದೆ ಅವಲ ಸ್ಟ್ರಕ್ಚರ್ ಬಾಂಡ್ ಎಂದು ಬರೆದು ಕಡಪುಡ್ದೆ ಅವೇ ಸ್ಪೆಲ್ಲಿಂಗ್ ಅದು ಹಿಂಗೆ ಗೊತ್ತುಜಿ ಯಾನ್ ಗೂಗಲ್ ಸರ್ಚ್ ಮನ್ಪುನಾಗ ಸ್ಟ್ರಕ್ಚರ್ ಬಾಂಡ್ ಬಂಡದು ಬೇತೆನೆ ಸ್ಪೆಲ್ಲಿಂಗ್ ಉಂಡು ಅವು ಸಯ್ಯಾಡು ಇಂಬಿಯ ಪನ್ಪುನ ದಾಯ್ತ ಪಂಡ ಒಂಜಿ ಜಾಯಿಂಟ್ ತಪ್ಪದ ಕಟ್ಟು ಬಾತ ಐಕ್ ಸ್ಟ್ರಕ್ಚರ್ ಬಾಂಡ್ ಬಂಡದು ಪನ್ಪುಣ ಅತ್ತು ಮಾರೆ ಈ ಸೈಟ್ಗೆ ಬತ್ತಿಜ ಸೈಟ್ನು ತೂತುಜ ಅಲ್ಲು ಕುಲೊಂದು ಈ ವಿಡಿಯೋನು ತೂವೊಂದು ಈ ಮಲ್ಲಜ ಅಂತಲೆ ಕಲ್ಲು ಕಾಮೆಂಟ್ ಮನ್ಪೋಡ ನಿಕ್ಕವು ಆತ ಅರ್ಹತೆ ಅಂದು ಉಂಡು ತೋಜುಂಡ ಎಂಕಂತೂ ಗೊತ್ತು ಸುರುಕು ಯಾನ್ ಪನ್ಪೆ ತುಲ ಮೂಲು ಯಾನ್ ಸಿಂಗಲ್ ಬ್ಲಾಕ್ ದಾಯ ಕಟ್ಟದಿನ ಪಂಡ ಆ ಸಿಂಗಲ್ ಬ್ಲಾಕ್ ಕಟ್ಟು ನೆಡ್ದು ಬುಕ್ಕಲ ಅಲ್ಲು ಇಪ್ಪುನ ಖಾಲಿ ರಡ್ಡರೆ ಫೀಟ್ ನನ್ನ ಸಾರ್ನೆ ಅದು ದಾರಂದ ಬಣ್ಣಗ ಪಾಯರ ಗುಲೈಗೆ ಗ್ಯಾಪ್ ಯಾವುಜಿ ಕೆಲವು ಇಲ್ಲಡು ಪೂರ ಸಿಂಗಲ್ ಕಲ್ಲು ಕಟ್ಟದೆ ಡಿಸೈನ್ ಮನ್ಪೇರು ಮಾರೆ ಒಂಜೊಂಜಿ ರಾಡ್ ಹಾಕದು ಅಲ್ಲೇ ದಾಲ ಹಾಪುಜಿ ಮುಖ ಮೂಲು ದಾಯ್ತಾವು ಈ ಆತೊಂಜಿ ಪಂಡದು ಈ ಪೆದಂಬು ಮೆಸೇಜ್ ಕಾಮೆಂಟ್ ಪೂರ ಮನ್ಪೋಡ್ದು ಎಜ್ಜಾಂಡ್ ಕೆಲವು ಪೂರ ಕಾಮೆಂಟ್ ಮನ್ಪೇರು ಗೊತ್ತಿಜ್ಜಂದ ಕೆನ್ ಬೇರು ಅಂಚಿನಗ್ಲೆಗ್ ದಾಲ ಪನ್ಪ್ಲೆಕ್ ಎಜ್ಜಿ ಅವು ದಾಯ್ತ ಪಂಡ ಅಲ್ಲು ಒಂಜಿ ತುಂಡು ಯಾನು 4 ಇಂಚಿದ ತುಂಡು ಎಕ್ಸ್ಟ್ರಾ ಪಾಡ್ನಲ ಪಾಯರಗ ಗ್ಯಾಪ್ ಸುಮಾರು ಎಲ್ಲಿ ಹಾಪುಂಡು ಐಕ್ ಬೋಡತ್ ಸಿಂಗಲ್ ಬ್ಲಾಕ್ ಕಟ್ಟದನ ಅಂಚನೆ ನನ್ನ ಐಕ್ ಮೆಸ್ ಹಾಕದು ಪಿಲ್ಲರ್ಗೆ ಒಟ್ಟಿಗೆ ಸಾರ್ನೆ ಮನ್ಪೇರುಂಡು ಅಪ್ಪಗ ದಾಲ ಅವು ಗೆರೆ ಬೂರುಜಿ ಐನೊಟ್ಟಿಗೆ ನಾನೋರಿ ಕಾಮೆಂಟ್ ಮಂತದೆ ದಾಲಕ್ಕೆ ನೋಡ್ಚನ್ನ ಐ ನೆರ್ಪೆ ಎಂದು ಯಾನ್ ನೆರಿಯಾರ ಎಂಕದಲ್ಲ ಮರಲಿಜಿ ನಿಗ್ಲು ಪೆದಂಬುಡು ನೆರಿಯಾರ್ನ ಯಾನ್ ನೆರೋಡ್ ಹಾಪುಂಡು ಸರೀಟೆಕೆಂಡ ಐಕ್ ಸರಿಯಾಯಿನ ಆನ್ಸರ್ ಕೊರ್ಪೆ ಯಾನ್ ದ ಬಾವ್ ಟು ಎಂಚಿನ ಆಗ್ ಯಾನ್ ಇಂಜಿನಿಯರ್ ಆದಿತ್ತನ್ಲ ಯಾನ್ ಆಗ್ ಮರ್ಯಾದೆ ಕೊರ್ತು ಆಯ್ ಕೊರಂದನೆಗೆ ಯಾನ್ಲ ಮರ್ಯಾದೆ ಕೊರ್ಪುಜಿ ಆಯ್ ಲಾಸ್ಟ್ಗೆ ಯಾನ್ ಸ್ಕ್ರೀನ್ ಶಾಟ್ ದೆತ್ತಿಡೋನ್ ಬೆಂದ ಪಂಡ ಆಯ್ ಈ ಕಾಮೆಂಟ್ ಮಂತದೆ ನಿಕ್ ಜಾಸ್ತಿ ಆದಿತ್ತನ ಪಂತಿಯರೆಪ್ನ ಮೆಷಿನ್ ಪೆರೆಪ್ಪವಲ್ನ ಇಜ್ಜಿನ ದಾಂಡ ಓಲನ ನಿನ್ನ ಗೋಡಂಡ್ ಜಾಸ್ತಿ ಆದಿತ್ತನ ಐಕ್ ಸೂಕೊರ್ಲ ಒರೊಟ್ಟೆ ಪೋಪುಂಡು ಯಾನ್ ಕೋಡೆನೆ ಪನ್ಪುನಾಥ ಪಂಡದಿತ್ತೆ ಅಂಚನೆ ಬುರ್ದಿತ್ತೆ ಕತ್ತಲೆಗ್ ಕಾಮೆಂಟ್ ಮಲ್ತೆ ಲಾಸ್ಟ್ಗೆ ಇಂಚ ಪೆದಂಬು ಪಾತೇರಿಯೇ ಬೊಲ್ಪುಗು 10-11 ಅಂಟನಗ ಕಾಮೆಂಟ್ನು ಪೂರ ಡಿಲೀಟ್ ಮಂತೊಂದುಲ್ಲೆ ಫಸ್ಟ್ಗೆ ಯಾನ್ ಐಕ್ ಪನ್ಪುನೆ ಕಾಮೆಂಟ್ ಮನ್ಪುನಗನೆ ತೂವೊಲ್ನೆ ಯಾನ್ ಒರ ಪಾಡ್ನ ವಿಡಿಯೋನು ಕೂಡ ಡಿಲೀಟ್ ಮನ್ಪುನಲ ಇಜ್ಜಿ ಪೊಕ್ಕಡೆ ಇಜ್ಜಂದೆ ಪೆದಂಬು ಪಾತೇರ್ದು ನಿಗ್ಲ್ನ ಇಮೇಜ್ನು ನಿಗ್ಲೆ ಡ್ಯಾಮೇಜ್ ಮಂತೊಂಡ ಯಾನ್ ಜವಾಬ್ದಾರಿ ಅತ್ತು ಅವು ಅಲ್ಲೇ ಇಪ್ಪಡು ಐಡ್ದು ಬುಕ್ಕ ಮಧ್ಯಾಹ್ನದ ಬುಕ್ಕ ಕೆಲವು ಪ್ಯಾಚ್ ಬೇಲೆ ಪೂರ ಕ್ಲೀನ್ ಮಂತದು ಐಡ್ದು ಬುಕ್ಕ ಮೂಲೊಂಜಿ ಬರಿಯರಾಗ ಗ್ಯಾಪ್ ಮನ್ಪೆರೆ ಎತ್ತಂಡು ಐನು ಪೂರ ಯಾನ್ ಓಕೆ ಅಂಚನೆ ಯಾದವನ್ನೇ ಒಂತ ಎಂಸೆಂಡನ್ ಪೂರ ರಾಶಿ ಪಾಡ್ಯರು ಐನು ಪೂರ ಬೇಲೆ ಮಲ್ತದು ಐಡ್ದು ಬೊಕ್ಕ ಸೀದಾ ಇಲ್ಲಡೆಗೆ ಪೋಯ.